Hi ಮಾತೆರೆಗ್ಲಾ happy Sunday ಪಂದ್ ಇನ್ನಿತ ವಿಡಿಯೋನು ಶುರು ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಿರಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಪಂದ್ ಯಾನ್ ವಿಡಿಯೋ ಶುರು ಮಲ್ತೊಂದುಲ್ಲೆ. ಅಂಚನೆ ಇನಿ ಸಂಡೇ ಆತೆ ಸಂಡೇಗೆ ಕೆಲವರಿಗೆ ಏನ ಗೊತ್ತುಂಡು ಸ್ಪೆಷಲ್ ಏನಡ ಮಲ್ಪುಗ ಸಂಡೇದ ದಿನ ಫ್ರೀ ಆದಿಪ್ಪು ಆತ ಪಂದ್ ಅಂಚ ಇಪ್ಪುಂಡು. ಕೆಲವರಿಗೆ ಇಪ್ಪುಂಡು ಡೈಲಿ ಮಲ್ತ್ ಸಂಡೇ ಒಂಜಿ ಫ್ರೀ ಆತ ಒಂಜಿ ಚೂರು ಒಂದು ನಾರ್ಮಲ್ ಆದ ಏನಾಡ ಮಲ್ಪುಗ ಅಂಚ ಇಪ್ಪುಂಡು. ಸಿಂಪಲ್ ಆದ ರೆಸಿಪಿ ಮಲ್ಪುಗ ಏನಂಡಲ ಚಾಕ್ ತಿಂಡ್ರೆ ಮಲ್ಪುಗ ಬೊಕ್ಕ ಒಣಸು ಮಲ್ಪುಗ ಒಣಸಿಗೆ ಏನಂಡಲ ಐಟಮ್ ಮಲ್ಪರೆ ಅಂಚ ಇಪ್ಪುವೆರ್. ಅಂಚ ಯಾನ್ ಒಂಜಿ ಸಿಂಪಲ್ ಆಯಿನ ರೆಸಿಪಿ ಬಜಿಲ್ದ ರೆಸಿಪಿ ನಿಕಲ್ನೊಟ್ಟುಗು ಶೇರ್ ಮಲ್ತೊಂದುಲ್ಲೆ. ಅವು ದಾದ ಪಂಡ ಬಜಿಲ್ ಗ್ರೀನ್ ಮಸಾಲ. ಬಜಿಲ್ ಬೇತೆ ಬೇತೆ ತರಟ ನಿಕುಲು ತಿಂದಿಪ್ಪರ್ ಆಂಡ ಬಜಿಲ್ ಗ್ರೀನ್ ಮಸಾಲ ಮಲ್ತ್ ತಿಂಚರ್ನಂಡ ಇಂಚವರ ಟ್ರೈ ಮಲ್ತುಲೆ ನೆತ್ತ ಟೇಸ್ಟ್ ಸೂಪರ್. ಬೊಕ್ಕ ನಿಕುಲು ಇಂದೇ ಟ್ರೈ ಮಲ್ತೊಂದಿಪ್ಪರೆ ಇಪ್ಪಲ ಅಂಚ ಮುರಿಪುನ್ ಬೊಡ್ಚಿ ಇಂಚ ಮಲ್ಪುಗ ಉಂದು ಎಡ್ಡೆ ಆಪುಂಡು ಪಂದ್ ಒಂದಿನ ಎಂಚ ಮಲ್ಪುನು ಪಂದ್ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ. ತುಲೆ ಗ್ರೀನ್ ಕಲರ್ದ ಬಜ್ಜಿಲೆ ಒಂದು ಮುರೆತಿಗೆ ತೊಂದಿನ ತೂವನಗ ಒಂಥರ ಡಿಫ್ರೆಂಟ್ ತೋಜುಂಟು ಅಂಚ ಟೇಸ್ಟ್ಲ ಮಸ್ತ್ ಶೋಕ್ ಇಪ್ಪುಂಡು. ಉಂದು ಕಾರಣ ಒಂಜಿ ಚಾಕ್ ಇಜ್ಜನ ಬಯ್ಯದ ಚಾಕ್ ಇದೆಲ್ಲ ತುಡು ಐನದ ಒಂಜಿ ಮಲ್ತು ತಿನ್ರೆಗ್ ಮಸ್ತ್ ಶೋಕ್ ಆಯ್ತಿನ ಒಂಜಿ ರೆಸಿಪಿ. నేను ಎಂಚ ಮಲ್ಪುನು ತೂಕ. ಫಸ್ಟ್ ಒಂಜಿ ಅರ್ಧ ಗಡಿದ ತಾರಾಯಿಗೆ ತೊಂದೆ ಕೊಂಚ ಮುಜ್ಜಿ ಚಮಚದ ಸಕ್ಕರೆ ಧನಿಯಾ ಕಾಯಿ ಮುಂಚಿ ಶುಂಠಿ ಪುದೀನ ಚೂರು ಉಪ್ಪು ತುಲೆ ಪಾಡ್ದೆ ಅಂಚನೆ ಬೇರ್ ಸೊಪ್ಪು ಒಂದು ಈತೇನು ಮಿಕ್ಸಿ ಜಾರ್ ಪಾಡುವೆ. ಮಸ್ತ್ ತೀಪೆಲ್ಲ ಬೊಡ್ಚಿ ಖಾರೆಲ್ಲ ಪಾಡೊಂದುಲ್ಲದೆ ಅಂಚ ಮುಜ್ಜಿ ಸ್ಪೂನ್ ದಾತಿ ಸಕ್ಕರೆ ಪಾಡೊಂದಿನಿ. ಬೆಲ್ಲ ಪಾಡೊಲಿ ಪಂದ್ ನಿಕ್ಲೆಗ್ ಇಪ್ಪು ಬೆಲ್ಲೆಲ್ಲ ಪಾಡೊಲಿ ಒಂಚೂರು ಕಲ್ಲರ್ ಚೇಂಜ್ ಆಪುಂಡು ಆತ್ ಗ್ರೀನ್ ಅದಿಪ್ಪುಜಿ ಐಕ್ ಅದನ್ನು ಸಕ್ಕರೆ ಪಾಡ್ದು ಗೆತ್ತೊಂದಿನಿ ಪೂರ ಪಾಡುಂಡೆ ತುಲೆ ಒಂದಿನ ಎಡ್ಡೆಡೆ ಒಂಚೂರು ಗ್ರೈಂಡ್ ಮಲ್ತ್ ಗೆತ್ತೊಂಗ ಮಸ್ತ್ ಅಂಟು ಮಲ್ಪೊಡ್ಚಿ ಹದ ಮಲ್ತುಂಡೆ ಎಂಚ ತೋಜಾವನ್ ತುಲೆ ಈತ್ ಗ್ರೈಂಡ್ ಮಲ್ತದ್ದು ಗೆತ್ತೊಂದು ರೆಡಿ ಮಲ್ತಾರೆ ಡಾಂಡು. ಒಂದಿನ ಒಂಜಿ ತೋಪು ಪಾಡ್ಗ ಪೂರ ತೋಪು ಪಾಡೊನ್ವೆನ್ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಪಾಡ್ದು ತುಲೆ ರೆಡಿ ಮಲ್ದೆ ತೆನೆಕ್ ಬಜ್ಜಿಲ್ ಪಾಡ್ವೇನ ಒಂಜಿ ರಡ್ಡ್ ಮುಜ್ಜಿ ಪುಂಡಿದತ್ತು ಬಜ್ಜಿಲ್ ಪಾಡ್ದು ನೀನು ಸರಿ ಮಿಕ್ಸ್ ಮಲ್ತೊನ್ಗ. ಮಸ್ತ್ ಸಿಂಪಲ್ ರೆಸಿಪಿ ಕಿನ್ಯ ವಿಡಿಯೋ ಇನ್ನಿತ ಸಿಂಪಲ್ ಆಂಡಲ ಮಸ್ತ್ ಟೇಸ್ಟ್ ಶೋಕ್ ಆಪುಂಡು. ಪುದೀನದ ಫ್ಲೇವರ್ ಶುಂಠಿದ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚಿ ಪಾಡ್ದೆ ಮಸ್ತ್ ಶೋಕ್ ಆಪುಂಡು. ತೀಪೆ ತೀಪೆಲ್ಲ ಇಪ್ಪುಂಡು ಒಂಚೂರು ಖಾರೆಲ್ಲ ಇಪ್ಪುಂಡು. ಸರಿ ಮಿಕ್ಸ್ ಮಲ್ತೊಂಡು ನನಗೆ ಕೊಂಚ ಒಗ್ಗರಣೆ ರೆಡಿ ಮಲ್ಪೆ. ಒಗ್ಗರಣೆಗೆ ಚೂರು ತಾರೆದೆಣ್ಣೆ ಪಾಡ್ದು ಗೆತ್ತು ನೋಡು ಒಂಜಿ ಸ್ಪೂನ್ ದಾತಿ ಅವು ಜಾಸ್ತಿ ಬುಡ್ಚಿ ಎಣ್ಣೆ ಬೆಚ್ಚಾತಂತಿಲ್ಲ ನೆಕ್ ಸಾಸೆಮಿ ಪಾಡುವೆ. ಸಾಸೆಮಿ ಒಂಚೂರು ಪುಡಾಯಿ ಬೊಕ್ಕ ಬೇರ್ ಸೊಪ್ಪು ಪಾಡೊಂದುಲ್ಲೆ ಪುಡದು ರೆಡಿ ಆತುಂಡು. ಇತ್ತೆ ಬೇರ್ ಸೊಪ್ಪು ಪಾಡ್ಗ ಐಡ್ ಬೊಕ್ಕ ಕೆಂಪು ಮುಂಚಿ ಒಂಜಿ ಕೆಂಪು ಮುಂಚಿ ಪಾಡುವೆ. ಒಂದೊಂತೆ ಕಾಯಿ ಒಂದು ಬನ್ನಾಗ ಉರ್ದ ಬೇಳೆ ಪಾಡ್ರೆ ಉಂಡು. ಉರ್ದ ಬೇಳೆ ಸುರುಟೆ ಪಾಂಡ ಎಣ್ಣೆ ಬೆಚ್ಚ ಪನ್ನಾಗ ಕರೆಂಟ್ ಉಂಡು ದಂಚ ಬುಡ್ಚಿ ಪಂದಿತ್ತೆಲ್ಲ ಕಾಯನ್ ಬದಂತೆ ಗ್ಯಾಸ್ ಸ್ಲೋ ದೀದು ಉರ್ದ ಬೇಳೆ ಎಲ್ಲ ಪಾಡುಂಡೆ. ಇತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಕಾಯ್ದುಂಡು ಶೋಕುಡು. ಇತ್ತೆ ಮುರಿತು ದೀತತೆ ಬಜಿಲು ಐಕ್ ಪಾಡೊಂದಿಲ್ಲ ಒಗ್ಗರಣೆ. ಒಗ್ಗರಣೆ ಪಾಡ್ದ ಬೊಕ್ಕ ಸರಿ ಮಿಕ್ಸ್ ಮಲ್ಪುಗ ತುಲೆ ಉರ್ದ ಬೇಳೆ ಕರೆಂಟ್ ದಿಜಿ ಬೇಗೊಡೆ ಪಾಡಿ ಅಂದಣ್ಣ ಮುಂಚಿ ಪೂರ ಕಾಯನ ಮುಟ್ಟ ಕೆಂಪು ಮುಂಚಿ ಪಾಡ್ದತೆ ಕಾಯನ ಮುಟ್ಟ ಉರ್ದ ಬೇಳೆ ಕರೆಂಟ್ ಉಂಡು ಅಂಚದ ಬೊಕ್ಕ ಪಾಡೋಡು. ಬಜ್ಜಿಲ್ ರೆಡಿ ಆತುಂಡು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು. ಯಾನ್ ಬಾಯ್ಡ್ ಪನ್ಪಿನತ ನಿಕುಲ ಟ್ರೈ ಮಲ್ತು ತೂಲೆ ಸೂಪರ್ ಟೇಸ್ಟ್ ಆಪುಂಡು. ಜೋಕ್ಲೆಗ್ ಕಾಂಡೆ ಒಂಜಿ ಮಂಗಟ ರೆಗ್ಲ ಎಡ್ಡೆ ಬೊಕ್ಕ ಟಿಫಿನ್ಗ್ಲ ಕೊರಲಿ ಮಸ್ತ್ ಎಡ್ಡೆ ಬಜ್ಜಿಲ್ ತಿನ್ರೆಗ್ಲ ರುಚಿ ಆಪುಂಡು. ಆತ ಎಡ್ಡೆಲ ಉಂಡು ಹೊರ ಟ್ರೈ ಮಲ್ತು ತೂಲೆ. ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದೆನ್ವೆ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮಲ್ಪರೆ ಮದೆ ಪೊಡ್ಚಿ ಅಂಚನೆ ಶೇರ್ ಮಲ್ತೊಂದಿಪ್ಪಲೆ ವಿಡಿಯೋಸ್. ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲೆರ್ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆ. ಅಂಚನೆ ತುಲೆ ನೆಕ್ ಒಂಜಿ ಕಾಂಬಿನೇಷನ್ ಆದಿ ಅಂದಾದ ಪಾಡೊಂದುಲ್ಲೆ ತುಲೆ ಮಿಕ್ಸರ್ ಇಪ್ಪುಂಡು ತುಲೆ ನಮ್ಮ ಚಿವುಡ ಪೂರ ಅವೇನು ಪಾಡ್ದು ಮಿಕ್ಸ್ ಮಲ್ತಿ ನೋಡು ಮಸ್ತ್ ಶೋಕ್ ಆಪುಂಡು. ಹೊರ ಟ್ರೈ ಮಲ್ತುಲ್ಲೆ ಒಂದು ವಿಡಿಯೋ ಇಷ್ಟ ಒಂಜಿ ಲೈಕ್ ಮಲ್ಪ್ಲೆ. Okay bye.